ತುಳುವ ಬಂಧುಲೆ ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಹಿಡ್ದು ನಿಕಲ್ನ ಮೋಕಿದ ಭಾನುಮತಿ ಶೆಟ್ಟಿ ಪಾತಿರೊಂದು ಉಲ್ಲೆ. ಬಲೆ ಬಿರಿಯಾನಿ ಮಲ್ಪುಗ ಒಂಜಿ ರಡ್ಡ್ ನೀರುಳ್ಳಿ, ಕೆಂಪು ನೀರುಳ್ಳಿಗೆ ತಂದೆ ಕೊಚ್ಚಿಗ ಉದ್ದ, ಟೊಮೆಟೊ ಒಂಜಿ ಮೂಜಿ ಕೊಚ್ಚಿಗ, ಮಸಾಲದ ಪೊಡಿ ಕೋರಿದ ಬೊಕ್ಕ ಒಂಜಿ ಕಪ್ ಕೊಜ್ಜಪ್ಪು ಬೋಡು, ಒಂಜಿ ಒಂಜಿ ಕೋರಿನ ತುಂಡು ಮಲ್ತದು ಪೂರ ಮುರೆತದಿತ್ತೆ, ಕೊತ್ತಂಬರಿ ಸೊಪ್ಪು ಪುದೀನ ಕಾಯಿ ಮುಂಚಿ ಪೂರ ಪಾಡ್ದು ಒಂಜಿ ಐನಾಜಿ ಗಂಟೆ ಒಪ್ಪಾಡು. ಇತ್ತೆ ನೀರುಳ್ಳಿನ ಬಾಣಲೆಡು ಗೆತ್ತೊದ್ದು ಅವೇನು ನೆಸಲೆ ಪಾಡ್ಕ ಓ ಕೆಂಪಾನಟ ಮೋಕೆಡು ಪೊರ್ಲುಡು ನೆಸಲೆ ಪಾಡ್ಕ. ಇತ್ತೆ ಕೋರಿದ ಮಸಾಲೆದ ಪೊಡಿ ಪಾಡ್ಕ ಒಂಜಿ 4 ಚಮಚ ಪಾಡ್ದೆ ಯಾನು. ಕಡಮೆ ಅಂಡ ಕಡಮೆ ಪಾಡ್ಲೆ ಖಾರ ತಿನ್ನಂದಿನಕುಲು, ನನ್ನಲ ಖಾರ ಹೆಚ್ಚಾವಡ್ಡ ಒಂದು ತುಲೆ ಒಂದು ಮುರೆತ ದೀತಿನ ಕೋರಿ ಐಟ್ ಕೊತ್ತಂಬರಿ ಸೊಪ್ಪು ಪುದೀನ ಕಾಯಿ ಮುಂಚಿ ಬೊಕ ಒಂಚೂರು ಗರಂ ಮಸಾಲೆ ಎಲ್ಲ ಪಾಡ್ದೆ ಯಾನು ಐಟ್ ಬೊಕ ಒಂಚೂರು ಪಂಡ ಪುಳಿ ಪುಂಟುದೆ ಅವೇನು ಪೂರ ಒಟ್ಟುಗು ಮೊಗುತ್ತುದು ನೆಸಲೆಡೆವಂತೆ ಬೇಪಿನ ಲೆಕ್ಕ ಮಲ್ಪ. ಕೋರಿ ಏಪಲ ಹೆಚ್ಚ ಬೆಚ್ಚಾವರೆ ಬಲ್ಲಿ ಹೆಚ್ಚ ತೂಟು ಮಲ್ಪೊಡ್ಚಿ, ಹದ ತೂಟು ಬೇಯಾಡ್. ಒಂದು ನೆಯ್ ಪಾಡ್ದಾತ ಒಂಜಿ 4 ಚಮಚ ನೆಯ್ ಪಾಡ್ದಿತ್ತೆ ಯಾನು. ಅಂಚನೆ ನೇಯ್ತ ಪರಿಮಳನೆ ಬೇತೆ ಅವು ತೋಲೆ. ಇತ್ತೆ ಒಂದು ಪೂರ ಬೇಯ್ತದ ಈ ಬಣ್ಣ ಬತ್ತಂಡು. ಬಿರಿಯಾನಿ ಎಂಕ್ ಮಸ್ತ್ ಖುಷಿ. ಯಾನು ಎನ್ನ ಮಾಮಿನ ಬಿರಿಯಾನಿ ಮಲ್ಪುನು ಬೊಕ್ಕೊಂಜಿ ನಮೂನೆಡ್ಲ ಮಲ್ಪುವೆ ಯಾನು, ಅಂಚ ದಾಲ ಇಜ್ಜಿ. ಬೇತೆ ಬೇತೆ ನಮೂನೆದ ಉಂಡು, ಕುಡ್ಲದ ಬಿರಿಯಾನಿ ಉಂಡು, ಹೈದ್ರಾಬಾದ್ದ ಬಿರಿಯಾನಿ ಉಂಡು. ಇತ್ತೆ ಟೊಮೆಟೊ ಕೊಚ್ಚಿದೇನೆ ಪಾಡಿ ಯಾನು. ಬೇತೆ ಬೇತೆ ನಮೂನೆಡ್ ಬಿರಿಯಾನಿ ಮಲ್ಪುವೆರ್. ಬೊಕ್ಕ ಅಂಚನೆ ಮಲ್ಪೊಡು ಇಂಚನೆ ಮಲ್ಪೊಡು ಇಜ್ಜಿ ಇಂಚ ಬೋಡು ಮಾಸ ಸಾಮಾನು ಪೂರ ಪೊರ್ಲುಡು ಪಾಡೋಡು. ತುಲೆ ಒಂದು ಬಣ್ಣ ತುಲೆ ಏತು ಪೊರ್ಲು ಕೊದ್ಯೊಂದುಂಡು ಬೇಯೊಂದುಂಡು. ಇತ್ತೆ ಕೊಜಪು ತುಲೆ ಒಂದು ಒಂಚೂರು ಪುಳಿಲ ಉಂಡು ಕೊಜಪು, ಅವೇನು ಪಾಡ್ಗ ಕೊಜಪು. ಊರ್ದಕಲೆಗ್ ಕೊಜಪು ಇಲ್ಲಡೆ ಮಲ್ತಿನ ಕೊಜಪು ಉಪ್ಪುಂಡು. ಎಂಕಲೆಗ್ ಮುಲ್ಪ ದಪ್ಪ ದಪ್ಪ ತಿಕ್ಕುಂಡು ಕೊಜಪು, ಲಾಯ್ಕಲ ಉಪ್ಪುಂಡು. ಮತ್ತು ಉಪ್ಪು ಪಾಡ್ಗ ಎನ್ನ ಹದೊಟ್ಟಿ ಪಾಡಿಯೆ ಯಾನು, ನಿಕುಲು ನಿಕಲ್ನ ಹದೊಟ್ಟು ಪಾಡ್ಲೆ. ಅವೇನು ಇತ್ತೆ ಅಡೇಗೆ ಬೇಯ್ತುಂಡು. ಇತ್ತೆ ಒಂಜಿ ಬಾಣಲೆಡ್ ಒಂಜಿ ಒಂಜಿ 2 ಚಮಚ ಮಲ್ಲ ಚಮಚಡ್ ನೆಯ್ ಒಂದು ಇಲ್ಲಡ್ ಮಲ್ದಿನ ಒಂದೊಂಜಿ ಕೆರಿಗೋಲ್ಡ್ ಪಂಡದು ಒಂಜಿ ಒಂದು ಬಟರ್ ಪಂಡ ಬೆಣ್ಣೆ ಅಂದ್ ಬೆಣ್ಣೆ ಅವೇನು ಒಂದು ಮಲ್ದಿ ನಮ್ಮ ಊರುಡು ಮಲ್ಪುನತೆ ನೆಯ್ ಅಂಚೆನೆ ಮಲ್ದಿನಿ. ಅಂದ್ ಇಲ್ಲ ಎಡ್ಡೆ ಆಪುಂಡು. ನೆಕ್ ಇತ್ತೆ ಒಂಜಿ ನೀರುಳ್ಳಿ ಕೊಚ್ಚಿದ್ದೆ ಉದ್ದಾಗ ಸಣ್ಣ ಐನ್ ಪಾಡಿಯೆ. ಐಕ್ ಐಕ್ ಇರೆ ಬಿರಿಯಾನಿದ ಇರೆ ಬೊಕ್ಕ ಐತ ನಕ್ಷತ್ರ ಬೊಕ್ಕ ಲವಂಗ ಬೊಕ್ಕ ಮತ್ತು ಕೆಲವು ಮತ್ತು ಸಾಮಾನು ಉಂಡತ್ತ ಐಟ್ಲ ಕೊತ್ತಂಬರಿ ಸೊಪ್ಪುಂಡು ಪಂಡ ಏಲಕ್ಕಿ ಉಪ್ಪುಂಡು ಅವೇನು ಪೂರ ಒಟ್ಟುಗು ಪಾಡ್ಗ ಪಾಡುದು ಅಂಚಿ ಇಂಚಿ ನೆಸಲೆ ಪಾಡ್ಗ ನೆಸಲೆ ತುಲೆ ಒಂದು ಅರಿ ಒಂಜಿ 500 ಗ್ರಾಮ್ ಅರಿಗೆ ತೊಂದೆ ಯಾನು. ಒಂದೆತ ಬಾಸುಮತಿದ ಅರಿ ಒಂದು ಒಂದೆತ ಇಂಚಿನ ಗೊತ್ತುಂಡೆ ದಾವತ್ ಪಂದು ತಿಕ್ಕೊಂಡು ಉದ್ದ ಉದ್ದ ದಾನೆ ಬರ್ಪುಂಡು ಅವೇನು ನನೆತ್ ದೀದ್ ಬೊಕ್ಕ ಒಂದೆಕ್ ಪಾಡೋಡು. ಇತ್ತೆ ಕೋ ಒಂದು ಕೋರಿದ ಒಂದು ಬಿರಿಯಾನಿದ ರಸ ರಸ ಉಂಡಾತೆ ಅವೇನು ಯಾನ್ ಐಕೆ ಪಾಡುವೆ. ಪಂಡ ಐಟೆ ಅವು ಬೇಯಾಡು. ಓ ನುಪ್ಪು ಬಾಸುಮತಿದ ನುಪ್ಪು ಐಟೆ ಬೇಯಾಡು ಪಂದು. ಅಂದ್ ಬೇತೆ ಬೇತೆ ನಮೂನೆ ಮಲ್ಪ ತುಲೆ. ಒಂದು ಇತ್ತೆ ಬಿರಿಯಾನಿ ಆಂಡ್, ತಯಾರಾಂಡ್. ಐಕೊಂತೆ ಕೊತ್ತಂಬರಿ ಸೊಪ್ಪು ಕೊಚ್ಚಿದ್ ಪರಡಾಲೆ. ಪಂಡ ಕೋರಿದ ಮಲ್ದಿನ ಅವು ಉಂಡತ ಮಸಾಲ, ಮಸಾಲೆ ಅವು ತಿರ್ತುಪ್ಪಡು, ಕೋರಿ ತಿರ್ತುಪ್ಪಡು. ಐಡ್ದ್ ಬೊಕ್ಕ ನುಪ್ಪು ಪಾಡ್ಲೆ, ಕುಡ ಒಂತೆ ಕೊತ್ತಂಬರಿ ಸೊಪ್ಪು, ಒಂಚೂರು ಪುದೀನಲ ಬೊಡ್ತುಂಡ ಕೊಚ್ಚಿ ಕೊಚ್ಚಿದ್ ಪಾಡ್ಲೆ. ಐಡ್ದ್ ಬೊಕ್ಕ ಕುಡ ನುಪ್ಪು ಪಾಡ್ಲೆ, ಕುಡ ಅಂಚನೆ ಮಲ್ಪುಲೆ, ಕುಡ ಅಂಚನೆ ಮಲ್ಪುಲೆ, ಕುಡ ಅಂಚನೆ ಮಲ್ಪುಲೆ. ತಿರ್ತುಡ್ದು ಕೋರಿ ದೆಪ್ಪೊಡು ತಿರ್ತುಡ್ದು. ಅಂದ್, ಅವು ಬಾರಿ ಲಾಯ್ಕ್ ತೋಜುಂಡು. ಉಂದು ಬೊಕ್ಕ ಬಾಸುಮತಿ ದ ಅರಿ ಉಂಡತ, ಅವು ಬೇತೆ ಬೇತೆ ನಮೂನೆಡ್ ಉಪ್ಪುಂಡು. ಟಿಲ್ಡ ಉಪ್ಪುಂಡು, ದಾವತ್ ಉಪ್ಪುಂಡು, ಬೊಕ್ಕ ಮುಲ್ಪಲ ತಿಕ್ಕುಂಡು ಅಂಚ. ಬೊಕ್ಕ ಉರ್ಪೆಲ ಅರಿತಲ ಬಾಸುಮತಿ ಉಂಡು. ಐಕೊಂಜಿ ಸಲಾಡ್ ಮಲ್ತೆ ಯಾನ್. ಸಲಾಡ್ ಪಂಡ ಉಂದು ತೆಕ್ಕರೆ, ಟೊಮೆಟೊ, ನೀರುಳ್ಳಿ ಪೂರ ಪಾಡ್ದು, ಒಂಚೂರು ಕೊತ್ತಂಬರಿ ಸೊಪ್ಪುಲ ಪಾಡ್ದೆ, ಒಂಜಿ ರಡ್ಡ್ ಕಾಯಿ ಮುಂಚಿಲ ಪಾಡ್ದೆ. ಎಂಕ್ ಖಾರ ಬೋಡು, ಖಾರ ಬೊಡ್ಚಂದಿನಕುಲು ಮಲ್ಪೊಡ್ಚಿ. ಒಂಚೂರು ಎಡ್ಡೆ ಮುಂಚಿ ಪೊಡಿ ಮಲ್ತುದುಲ ಪಾಡ್ಲೆ, ಒಂಚೂರು ಎಣ್ಣೆಲ ಪಾಡ್ಲೆ ಐಕ್, ಅವು ಎಡ್ಡೆ ಆಪುಂಡು. ಒಂಚೂರು ಉಪ್ಪು ಪಾಡ್ಲೆ. ಅಂದ್, ಬೊಕ್ಕ ಎನ್ನ ಚಾನೆಲ್ ತೂಲೆ, ತುಳು ಚಾನೆಲ್ ಬಾನುನ ಅಟಿಲ್, ಅವೆನ್ ತೂಲೆ, ಕೆಂಪು ಬಟನ್ ಒತ್ತುಲೆ, ಬೊಕ್ಕ ಒಂಜಿ ಕೊಂಬ ಬಿರೆಲ್ ಕೊರ್ಲೆ. ಪೋದು ಬರ್ಪೆ. ನನರ ತಿಕ್ಕಗ. ಸೊಲ್ಮೆಲು.